మెల్ల మారే ముల్పని దావచ్చా ఆతబాక నీకు ఆరిస్తూ జోయిద్దాను ఇప్పుడు ఉంటో ನಾನು ಪಲ್ಲಿ ಬಾಕ ಇಕ್ಕೋರು ಓ ಹೇಗೆ ತಿರ್ಗಿ ತೂಪುಣೆ ಈ ಮುಲ್ಪದ ಹೆಂಕಿನ ಓ ಹೊಸತ್ ಬತ್ತನ ಹೆಂಗೆ ಕಂಟೋಜ ನೆರೆದ ಬಾಕ ಬೇಲೆ ಕತ್ತ ಬೈದಿ ಬೇಲೆ ಮಾಡ್ಬೋದು ಚಾ ಎತ್ತು ಗಂಟೆ ಚಾ ಹೋಲ್ತಾ ಚಾ ಇಜ್ಜ ಇವಳು ಆಸ್ಪತ್ರೆ ಇಡ್ಕೋಣ ಚಾ ಬರ್ರೆ ಚಾ ಬ್ರೇಕ್ ಇಜ್ಜ ಚಾಕ್ ಬ್ರೇಕ್ ಇಜ್ಜಿ ಅವಾಗಲ್ ಬರ್ತೀರಿ ಗ್ರೂಪ್ ಬಂದಾಗ ನಮ್ಮವ್ರ ಒಟ್ಟಿಗೆ ಪೋಂಡಾನ್ ಬೆಲಾನ್ ಪೋ ಅವ ಅಲ್ಲ ಬತ್ತಿಗೂ ಅಣ್ಣ ಸೂಪರ್ವೈಸರ್ ಬತ್ತ ಬೆಲಾನ್ संभाला कटमाल पोयरगे बहुत काम करना मांगता है चा कितना बजे चा नहीं मिलेगा इतना जल्दी चा टाइम कितना हो गया अभी 1 घंटा बाकी है मग अंची पो चा चा ಅರವಿಂದ ನಾಳೆಗೆ ನಮ್ಮ ಸೈಟ್ ಉಂಟಲ್ಲೋ ಸೈಟ್ ಅಲ್ಲಿ 2 ಡಿಗ್ಗಿಂಗ್ ಉಂಟು ಬಲಿದು ರೆಡ್ ಗುರಿ ದಪ್ಪರೆ ಗುರಿ ನೀಲ ಗುರಿ ಇರೆಗೆ ಹೇಳ್ಬಿಟ್ಟು ಯಾವಂದ ಅಲ್ಲ ಮಾಸ್ಟ್ರೆ ನೀಲ 30 ಮೀಟರ್ போகணும் 30 ಮೀಟರ್ ಸುಮಾರು ನಿಕಲ ಕುಟುಂಬದಕ್ಕೆ ಫುಲ್ ಬರ್ಪೇರಾ ಓ ಅರವಿಂದ ಇದು ಪ್ರಾಜೆಕ್ಟ್ ಅದು ಮನಸ್ಸಿಲ್ಲ ಈ ಪುಳ್ಳಿ ಬಿಡಿಗಿಟ್ಟಿ போன ನಾಳೆ ಓನ ಜಾನ ಮಂಗತಾ मैं लेके जाऊंगा ನೀಲ 30 ಮೀಟರ್ वीधी 1.5 मीटर कल उधर आएगा मैं उधर इसे लेके जाऊंगा ओ अब्बास तुम इधर ही क्या उसका पेंट निकालेगा करके थोड़ा उधर क्लीन करो वो पाइप उठा के इसमें रखो हाँ सर फल हाँ हरीश उठे बा वो उसको भी बुलाओ ना हमें अब्बास ये प्रोजेक्ट है हाँ ये प्रोजेक्ट ये 2 डोर आता है सब 2 डोर ये थोड़ा सिंपल है नहीं ಗೊತ್ತುಂಟಾ का चीज नहीं है प्रोजेक्ट ಎಂದ ಅರಿಯುಂದು ಆಳೆ ಕೊರು പറഞ്ഞു മനസ്സിലായി ನನಗೆ कटिंग ऐसा आना मांगता है हाँ ये देखो कटिंग साइज देखो इधर से एक इधर एक डोर आता है दो डोर नीचे का एरिया है हाँ ओके इधर से ऐसा कट करना मांगता है करेक्ट कट करना मांगता है कट करना मांगता है कट करने के लिए उधर क्यों जाने का मैं इधर ही कट करके देता हूँ हाँ बराबर हुआ जाओ ಕಾಫಿ ತಿನ್ನಿ ಮಾರಾಯ ಇರ್ಬೇಕ ಕಟ್ ಮಾಡಿ ಬರತ್ತೆ ಬನ್ನಿ ಕರ್ಮನ್ ಕಟ್ ಮಾಡಿ ಬನ್ನಿ ಮಾರಾಯ ಅವಳು ಸೈಟ್ ಭೀಮನ ಮತ್ತೆ ಕಟ್ ಮಾಡಿ ಬನ್ನಿ ಓ ಸಾರಿ ಸರ್ ಯಾನ ಅವಳೇನೆ ಪ್ರತಿಯೊಂದು ಪ್ರಾಜೆಕ್ಟ್ ಮಲ್ಪುನ ಮಾರಾಯ ಸಾರಿ ನನ್ನ ಬಾಸ್ ಯಾನ್ ಎಲ್ಲ ಸೈಟ್ ಬರುತ್ತೆ ಅವು ಒಂದು ಕರೆಕ್ಟ್ ಮನಿ ಆಯ್ಸಿ ಬಂದಾಡ ಕರೆಕ್ಟ್ ಆಯ್ದಿನ ಸತ್ಯ ಅನ್ಪೆ ಇರಿ ನಮ್ಮ ಬಿಟ್ಟಿದ್ದಾರೆ ತೂಲೆ ಬನ್ನಿ ಹುಷಾಣಿ ಆ ಜನ ಕಂಚನ ಅವಳು ಬಾರಿ ಜೋರು मैं कुछ नहीं कहता मैं तिगले ಕೊಡ್ತೀನಿ ನನ್ನ ಕೈ ಕಡೆ ದಿನ ಚಾ నేను మారితే చాను కన్నుడు తూతిచ్చాను మరి రక్క సరే పుట్టినాయి చాకు బలికిందులే అడిగి పుట్టి అయితే పోతుంది మరి మారి మళ్ళీ ಓ ಪುಣ್ಯಾತ್ಮ ಅಲ್ಪನ ಪತ್ತು ಮಾರೆ ಮುಲ್ಪಾಡ್ದ ಯಾನಿ ಅಲ್ಪಾಡ್ದ ಅಣ್ಣ ಆಚನೆ ಇಂಚಿನ ಮಲ್ಪುಂಡು ಅವು ತೆಪ್ಪಲೇ ನೋಡುದು ಅವು ಕೈ ನಮ್ಗುಲ್ ಮಾತಾಮೂಲು ಇರಾವು ಬೇರೆ ಜೋಕುಲ್ ಬರ್ರೆ ಅಂಡ್ ಜೋಕುಲ್ ಬರ್ಪೇರಿ ಆಯ್ತೊಟ್ಟಿಗೆ ಜೋಕುಲ್ ನಮ್ಮಲ್ಲ ಇರಾಯ್ಗೆ ಡೇಪತ್ಲೇರ ಅಡಮಟ ಯಾವಣತ್ತ ಅರಿಂದಣ್ಣ ಬಯ್ಯದುಲ್ಲ ಜಾಬ್ ಫಿನಿಶ್ ಆವಡು ಆಪುಂಡು ಹಿಂದೆ ಮೂಚೆ ಪೈಪ್ ಉಂಟು ಒಂದು ಇದಕ್ಕೆ ಮೆಜರ್ಮೆಂಟ್ ಕೊಡ್ತುಂಡು ಅಂದ ಅಡೆಬಿಟ್ಟ ಲಾಸ್ಟ್ ಗೇಟ್ ಮುಟ್ಟ ಪೋಂಡತ್ತ ಮಣ್ಣು ಫಿನಿಶ್ ಆದ ಬಯ್ಯ ರೆಡಿ ಆವಡು రెడీ ఆపు ఈ టెన్షన్ ఇంకో मालूम है ना काम सब अभी बराबर आड़ा पनपुल ఆయన అమ్మ పిండ ఉడుపునలోంజి మనతో ఫుల్లి तुम उसको बोलेगा वो तुमको काम करने के लिए बत्ती मार रहे काम करने का तुम भी काम करो हाँ करता हूँ हट मारे दरिद्र बतले ಅಕಲ ಹಾಕ್ಯಾರೆ ಎಂಕಲ್ ಪೋಪು ಜನ ಎಲ್ಲ ಹತ್ತು ನಮ್ಮ ಮಾಮಿ ಇಲ್ಲಡೆ ಹೋಯ್ ಮಾರೆ ಯಾರ ಬಚ್ಚಿ ಸೊಯಜ್ಜ ರೂಮ್ಗ ನೆಕ್ಕಾಗಿ ಎಂಜಿನ ಮೊಬೈಲ್ ಗೊಬ್ಬುನ ಇಲ್ಲಡು ನೆನಪು ಬರ್ಪುಂಡಿ ಇಲ್ಲಡು ಇಲ್ಲದಾಗಲ್ಲ ನೆನಪು ಬರ್ಪುಂಡು ಸುರುಟು ಮಾತ್ರೆಗಳ ನೆನೆ ಬರ್ಪುನು ఒక 100 ದಿನ ಕರಿಬೇಕ ಮರತೆ ಹೋಗುತ್ತನ ಜೋಕುಲು ಎಲ್ಲೆಲ್ಲಿ ಅಲ್ಲ జోకులు అనగొంది అందజాతిజా ఊరు పుడుతుపోయారు వాళ్ళు తిన్నందు గల్ఫ్ కంట్రీ పోయినాక మా అత్తేర్లో నిన్నలేకని మళ్ళీ విశేషత అలజ్జి బుడత పడినాక మూడు పేరు కత్తికుందు పారం బరుపును బక్క మెల్లయ్య మీ కొరెప్పు నెట్టి ఆతీర్నోళ్ళకి మారలి
ಪಿದಾಯಿಗೆ ಬಂದಾಗ ಅಂಚೆನೆ ನಮಗೆ ಎಡ್ಡೆ ತಿಕ್ಕೊಂಡು ಅವು ಗಂಟು ತಿಕ್ಕೊಂಡು ಬರ್ಪುಣಿ ಬತ್ತಿ ಬಕ್ಕ ಮುಲ್ತ ಬಂಗಾರ ತುನ ಅಂದಾಜಾಬ್ನು ನಮ್ಮ ಊರೇ ಯಾವುದಪ್ಪ ಒಂದು ಬೊಚ್ಚಪ್ಪ ಮುಲ್ತ ಎಂಬುದ ಹೆಂಗೆ ಮೋಸ ಮಲ್ತಿನತಿ ಏನು ಏಜೆಂಟ್ ಏಜೆಂಟ್ ಮೋಸ ಮಲ್ತೀನಿ ಹೆಂಗೆ ಈ ಏಜೆಂಟ್ನ ವಿಸಿಟ್ ಇಡೇ ಬೈದಿನಾ ಬೊಕೈನೆ ನಾನು ಮರ ಹಿಡಿದೀನಿ ಎಂಚಿನ ಪಾನ್ ಪೈರೇಕ್ ಪುಚ್ಚೋಳಿ ಇತ್ತೆ ಈ ಏಜೆಂಟ್ನ ನಂಬುದು ವಿಸಿಟ್ ಇಡೇ ಬೈದಿನಾ ಅದು ಈರೆಂಚ ಬತ್ತೀನಿ ಮೊಕ್ಕ ಯಾನ ವೈದ್ಯನ ವಿಷಯ ಬೇತಂಡು ಅವು ಬರ್ಚಿನಿಕ್ ಏಜೆಂಟ್ ಸುರುಕು ಆಗ ಪಿದೈ ಊರ್ದ ವಿಸಾ ಕೊರ್ಪುನ ಆಡ ಲೈಸೆನ್ಸ್ ಉಂಡು ನಾನು ಸುರುಕೇ ನೋಡು ಈ ಜನಲ್ಲ ಏಜೆಂಟ್ ಮಲ್ಲ ಬಂದಿದ್ದ ಏರ್ ಬಿ 10 ವರ್ಷ ತಾಂದಿಯ ಬೋಡೆಜಿ ಜೋಕುಲ್ನ ನೆನೆಪೆ ಮೂಲೆ ಪುಣಿ ಎಂಚ ಜಪ್ಪು ನೀ ರೂಮ್ ಉಡಲೆ ಮೂಲ ಶಬ್ದ ತುಲಿ ಮೂಲು ಪುಣ್ಯ ರೇಮನೋಡ ಇತ್ತೆ ಮುಗುಲ್ 3 ಜನ ಆತ ಇದ ಕೂಡ ಡ್ಯೂಟಿ ಆದ್ರೆ 2 ಜನ ಬರ್ಪಿ ಇವ್ರು ಮೂಲು ಮುಗುಲ್ನ ಮೇಲ್ಡೆ ಜೇತೋಣಿ ಹಾ ಇದೆ ಐತೆ ನಾವು ನಿನ್ನ ಬೆಟ್ಟತ್ತವು ಅವು ಒಂದು ವಾರ ಪಿದೈ ಬತ್ತಿ ಐಕ್ ನಿಕ್ ಬಿಟ್ಟು ಬಿಡ್ದು ಬರ್ತೀನಿ ಈ ಮಲ್ಲ ಪೆದ್ಮೆದಿ ಲೆತ್ತಿಲಕ ಜಪ್ಪು ಅಂತ ಏನಿತ್ತು ಟಾಯ್ಲೆಟ್ ಹೋಗು ನಾನು ಲಕ್ಕು ನೆಂಚೆ ತುಲಿ ಮುಲ್ಪ ಟಾಯ್ಲೆಟ್ ಪೋಚಿ ಅಲ್ಪನೆ ಡಬ್ಬೆ ಇದಕ್ಕೆ ಮೈಪು ಅಂದ ಮೂಲ ಅಂಚನೆ ಮಲ್ಲ ವಿಶೇಷದ ಅಲಜ್ಜಿ ಅದು ಮುಗುಲ್ ಅಗಲರ ನಿಂಗದ ಬತ್ತನ್ನ ಪ್ಯಾಂಟ್ ಡೇ ಮೈತದ್ದು ಜಪ್ಪು ನಡೆ ಸತ್ಯ ಪಾಡ್ದು ಇದರ ವಾಸನೆ ಬರ್ಕೊಂಡು ಏರು ನೆಟ್ಟು ಪಾಡಂದಿನ ಒಂಜಾನ್ಲ ಉಂಡ ಐ ಬೋರ್ಮಂಡದಲ್ಲ ಪಾಡುವೆ ಆಯ ಬೆಂದಿನ ಕಾಸು ಬರ ಐಕ್ಯಾನ್ ಅಂತ ಮದ್ಮೆ ಆತಜ ಏರಿಗೆ ಇರೇ ಕತ್ತಿಯೇ ಆಯಕ್ ಆಗಾತಿ ಜೋಡು ಏರೆ ಗೊತ್ತ ಹೆಂಗೇಂಜಿ ಆಪದಲ್ಲ ಬೆಚ್ಚಡು ಪೆಪೋಂಡು ಪಾತಿರು ಒಂದೇ ಪೇರಡನ ಅಲ್ಲಿ ತುರುಪುನು ತೊರ್ಪುಣತ್ತವು ಕಾರ್ ದೀಪನ ಮುಲ್ತ ಸ್ಟೈಲೇ ಅಂಚನೆ ತೊರ್ಪುಣತ್ತವು ತೊರ್ಪುಣ ಒಂದು ಎನ್ನಂಡ ತೊರ್ಪುಣು ಇದಿಂದ ಖಾಲಿ ಫ್ರೆಂಡ್ಶಿಪ್ ಹೊಡಿತೆ ನಮ್ಮ ಮೇಲೆ ಕಾರ್ಬಾರ್ ಜಪ್ಪು ಜನ ಅಲ್ಲೇ ಆಯ್ ಹೊಡಿದಿಟ್ಟು ಜೆತ್ತಿಲೆಕ್ಕ ಜೆತ್ತಿ ಯಾರ ಅದು ಎಷ್ಟು ಆಪೆ ಈ ಪೆದಲ್ಲ ಎಷ್ಟು ಆಪೆ ಆಗ್ಲ ಮದ್ ಮಾತಿ ಜೊತೆ ಆಗ್ಲ ಮದ್ ಮಾತಿ ಒಟ್ಟು ಯಾನ್ ಬೋದು ವಾ ಜಾಗಕ್ಕೆ ಬತ್ತೆ ಮಾರ ಅವು ಬಣಚಿ ಗಲ್ಫ್ ಕಂಟ್ರಿ ಬತ್ತದು ಯಾನ್ ಒಲ್ತಾ ಜಾಗ ಬತ್ತೆ ಅಂತ ಬಣಚಿ ಏತ್ತೋ ವರ್ಷದಿಂಚಿ ಗಲ್ಫ್ಗೂ ನಮ್ಮ ಇಂಡಿಯಾದ ಜನ ಬರ್ಪೇರು ನಮ್ಮ ತುಳುನಾಡ್ದು ಏತೇ ಜನ ಬರ್ಪೇರು ಅಂಡ ಏರ್ಲ ಸೋತುಜೇರು ನೀ ಹತ್ತಿರ ಬೆಂದಂಡ ಮುಲ್ಪಲ್ಲ ನಂಗೆ ಗಲ್ಫ್ ಕಂಟ್ರಿ ನುಪ್ಪು ಕೊಡ್ತೀನಿ ನೆಪ್ಪುನಿ ಗೊತ್ತಾಂಡ ಮುಲ್ಪ ಬೆಂದದು ಏತ ಜನ ದುಡ್ಡು ಮಲ್ತಿದ್ದೀರಿಯಾ ಅದು ಯಾನ್ ಬಂಡವಂತ ಕಲ್ದಿನ ಈ ಮೊಕಲ್ನ ಅನ್ಪಡ್ನೊಟ್ಟು ಎಂಚ ಬೇಲೆ ಮಲ್ಪುನಿ ಈರು ಪನ್ಲೆ ಏರು ಕಲ್ದಿನಿ ಯಾನ್ ಕಲ್ದಿದ್ದು ಏನ್ ಸೂಪರ್ವೈಸರ್ ಬೇಲೆ ನಿನ್ನ ಲೆಕ್ಕಡು ಮುಕುಲ್ ಮತ್ತ ಕಲ್ಪಂದಿನ ಅನ್ಪಡಂದ ಅಂಜನ ತೋಜು ಇರಲಿ ಪುನಃ ಕಲ್ತಿನ ಏತಾವ್ಯ ಕಲ್ತಿನ ಕಲ್ಪೊಂಡತ್ತ ఆయన సంబంధదక్లిన ఆయన ఇల్లెతోంబైదిన ఆయన నిద్ర అయిదిన మారి మేము నిద్ర పోయిదినత ಬೇ ಅಕ್ಕಲ ಸಂಬಂಧದಕ್ಕಲ್ದನೇ ಕಮಿಷನ್ ತಂದು ಅಕ್ಕಲೆ ನೀಟೆ ತುಂಬ ಬೈದಿನಿ ತಂಬೆ ಮೂಲ ಬತ್ತ ಜಪ್ಪುನಿ ಪುನಃ ಅಕ್ಕಲೆಲ್ಲ ಬೆಂದ್ರೆ ಬಿಡುಪುಜಿ మీ పన్న సీనియర్ వస్తాం మీ పనుల కొంచెం హోల్డ్ ఉండు మిన్నడప్పుడు మాకి మళ్ళీ భయంకరందు శుక్రవారం దాన్ని నింగుణల లేడీస్ బారిపోదు డ్యాన్స్ తోపు కొంచెం 25 ಸಾಲೋಡು ಲತಾ ಅಣ್ಣ ಓ ಈ ಪೊಣ್ಣಲ್ಲಿ ಈ ಪಿಚ್ಚರ್ ತೂಪಿನಿ ಒಂದು ಆಯ್ತು ತೂವಾಡು ಮಾರೆ ಅಲ್ಲಿ ಮಿತ್ರದಾಲ అక్కడ నిద్ర ఎట్లా ఇంచనే తూవందు పేర్లేను వీడియో తూపుని వీడియోలో జయ కన్ను ముచ్చి తూపున కై పొడుపు చేయండಲ್ಲ పండగ అంచిన చిత్ర వరకు ಅಂತ ಒಂದು ಪ್ರೌದಾಲ ಜವ್ಯಾನ್ಲ ಅವರ ಮನ ತಂಡ ತೂಪೆ ಮಾಕ ನಮ್ಮ ಬುದ್ಧಿ ಬಿಡ್ಪಾನ ನಮ್ಮ ಇಚ್ಚಿ ಬ್ಯಾಚುಲರ್ ಉಷ್ಣ ಎತ್ತಿನಕ್ಲು ಮಾತೆರ್ಲ ತೂಪೇರು ಮಲ್ಲ ಸಾಬೀತಾಯರ್ ದಾಲಜ್ಜಿ ಇನ್ನು 8 ವರ್ಷ ಅನ್ಬೋದು ಏರು ಇಡೇ ಬರ್ತದೆ ಆಯ್ತು 25 ವರ್ಷ ಆಯ್ತು 25 ವರ್ಷ ಹೊಡ್ತಿಂಚಿ ಒಂದೇ ಲೇಬರ್ ಬೇಲೆ ಮಲ್ತೊಂದುಲ್ಲಾರ ಇರು ಪ್ರಮೋಷನ್ ಜೈರೇಗೆ ಮೂಲ ಪ್ರಮೋಷನ್ ಈ ಮಲ್ಲ ಆಫೀಸು ಏಬಾ ಯಾನಿತ್ತೆ ಒಂದೇ ಮಲ್ತುಕೊಳ್ಳೋಡ 2 ವರ್ಷ ಇಚ್ಚಪ್ಪ ಈ ನನ್ನ ಮುಲ್ತ ಮ್ಯಾನೇಜರ್ ಅರಡ ಜೇಮ್ಸ್ ಬರ್ಬುಲು ಮೆತ್ತ ದನಿಯರ್ ಗೊತ್ತಂಡ ರಾಮಂಜೂರದಾರ ಅರೆ ಜೇಮ್ಸ್ ಬರ್ಬುಲು ಮುಲ್ತ ಆ ಜನ ದನಿ ಐಕೆ ಯಾನ್ ಬತ್ತೀನಿ ಊರೋಡು ಕಂಡಪಟ್ಟೆ ಜಾಗ ಉಂಡಾರ ನವರ ಏನ ಅರ್ನ ಇಲ್ಲು ಪೋಂಡತೆ ಹೈವೇಕ್ ನ್ಯಾಷನಲ್ ಹೈವೇಕ್ ವಾಮಂಜೂರು ಪಾಡ್ ಮಾರಿపోండు ಅಜಂಟ ಆತುಂಡು ಪೇರು ಮಂಟಪು ಅಕ್ಕಲ ನಿಮಿಷ ನಂಗೆ ಮಲ್ಲಕ್ಕಲ ನಿಮಿಷ ಆಪಲ್ ಪಾತ್ರೆಯಲ್ಲಿ ನಮ್ಮ ಪಾಪದಕ್ಕಲ ನಿಮಿಷ ಪಾತೇರು ಅವ ಇವ ಜಪ್ಪೆ ಸಾವು ಮಾರಿ ನಾ ನಿಕ್ ಮರ್ಯಾದಿರಿ ಬೇನೋಡ ಕಣ್ಣು ಮುಚ್ಚಿದ ಬಂಗ ತೂವಚ್ಚಿ ಬೆಂದಂಡ ದನಿಕೊಲ್ಲ ಎಡ್ಡ ಅಂಡ ನಿಕ್ಕೋಲ್ಲ ಅರ್ಲೆಕ್ಕೋಡು ಟಿಕೆಟ್ ಮಲ್ತು ಊರುಗೊರ ಪೋದು ಬಲ್ಲ ಅಂತ ಪನಿಯರ್ಲ ಯಾವ ಅದು ಹೆಂಗೆ ಒಂಜಿ ಮೂಜಿ ತಿಂಗಳು ಪೋದು ಬರೋಲಿಯಾ ಓ ಮೂಜಿ ತಿಂಗಳು ಊರಿಗೆ ಪೋದು ಬರೋಲಿಯಾ ಇನ್ನು ಪೊಟ್ಟೆದು ಪೆದ್ದ ರೇಸಮೆ ಉಂಡು ಕೊಂಚ ಆಜಿ ತಿಂಗಳು ತಿಂಗಳು ಪಕ್ಕ ಪಿರೋರ ಪೋದಲ್ಲೆಂತು ಹತ್ತು ಮಾರ ಈ ಪನ್ಪತ ಮೂಜಿ ತಿಂಗಳು ಬತ್ತದು ಒಂಜಿ ವಾರ ಇನ್ನು ಮಾರ ಮೂಜಿ ತಿಂಗಳು ಬೊಡೆದಿಂತು ಯಾರು ಪನ್ಪತ ಎಂಕಲ್ 10-21 ವರ್ಷ ಅಂಡತ್ತ ಎನ್ನ ಪಲಾಯಿ ಪೂರ್ಣ ಎಲ್ಲ ಮುಲ್ಪನೆ ಎತ್ತಿ ಕಲ್ಪುಡು ಎತ್ತೀನಿ ಆಯ ಉಂಡ ತಾಯ ಬಣ್ಣಗ ನಿನ್ನ ಮೊಬೈಲ್ ಲಜ್ಜಾಂಡು ಮುಲ್ಪಾಡ್ದು ಒಂಜಿ ಕಾಕಾಜಿ ಬರೆಂಡ ಊರಿಗೆ ಹೋದು ಮುಟ್ಟೊಂದು ಲಜ್ಜಾಂಡು ಅಂಚಿನ ಟೈಮ್ ಏತ್ತು ವರ್ಷ ಇಲ್ಲದಕ್ಕಲ್ಲ ಮೋನೆ ತೂವಂದೆ ಗಲ್ಫ್ ಕಂಟ್ರಿ ಬೆಂತಿದೆ ಬರೆ ಇತ್ತೆ ದಾಲಜ್ಜಿ
ಇತ್ತೆ ಮುಲ್ಪ ಕಲ್ಪ ಬತ್ತಿನ ವಿಡಿಯೋ ಕಾಲ್ ಮಲ್ತೆ ಆನೆಲ್ಲ ಎಂತೆಲ್ಲ ರೀ ಏನಿಲ್ಲ ಮಾತಿರ್ಬೇರಿ ಬತ್ತದು ಒಂಜಿ ವಾರ ಆತಿಜಿ ಈತ ಬೇಗ ಪೋದು ಬರ್ಪೆ ಅನ್ಪಿ ದೇ ಎಣ್ಣೆ ಬಿಡ್ದಿ ಬೇನೆ ಹತ್ತಲ್ಲ ಉಂಬೆ ಹಾಗೆ ಹೇರ್ ರಿಮೂವರ್ ಕಂತ ಕೊಡ್ತೀನಿ ಆಗ ಗೊತ್ತೇಜ್ಜಿ ಆ ಎಡ್ಡ ಶ್ಯಾಂಪು ಒಂದು ತರಕ್ಕೆ ಬರ್ತಮ್ಮ ಮೀತೀನಿ ಇದೇ ಬಂದಾಗ ಎಲ್ಲೇ ಬಾಲೆ ಬತ್ತಿಲೆಕ್ಕ ಆಗ್ತದೆ ಅಲ್ಲ ಆಯ್ತಾರೆ ಇಟ್ಟು ಕುಜಾಲು ಉಂಡು ನಿಂಗೆ ತೂಣ ಕುಜಾಲಿದ್ದಿ ಪಿರ చెప్పు ಎತ್ತದಾಂಡಿ ಹೌದಾ ಈ ಜೊತಿನಿ ಲಕ್ಕಿನಿ ನೆಂಚವು ಲಕ್ಕಿನಿ ಮೀಯರೆ ಹಾಕಾಯ್ತಾ ಆಗ ಮೀಪುನ ಸೀಕಾವು ಲಪ್ಪ ಲಪ್ಪುನಿ ಮೀಪುನ್ చెప్పు ತೂವರೆ ಮಲ್ಲ ರೌಡಿ ಅನ್ಕೊಳ್ಳಿ ಏರು ರೌಡಿ ರೌಡಿ ಸಾವಲಜ್ಜಿ ಜೋಕುಲ್ ಹಾಕುವಿರ ಎಕ್ಕಲೆ ಪೋಡಿನ ಸಾವೇ അല്ല എത്ര മണിക്ക് ചോറ് കഴിക്കുന്നു ചോറ് കഴിക്കുന്ന എത്ര മണിക്ക് ചോറ് റെഡി ആണ്ട് പിന്നെ വീക്കല്ലേ എന്താ ചെയ്ത് നീ വീഡിയോ നോക്ക് വീഡിയോ കാണും ഒന്നില്ല ഇതില് ഞാൻ കണ്ട് ബ്ലൂ ഫിലിമും കാണുന്നുണ്ട് അല്ലേ അങ്ങനെ എടാ പട്ടി കിടക്കടാ ಬರ್ತಿ ಮುಂದೆ ಮಾರೆ അതെ മാല ഹാ മാറിതേ പോപ്പുള്ള ಅಕ್ಕಲು ಹಾಕು ಜರಪ್ಪಿರ ಏರಿ ಆಕಲ ಹಾಕ್ಯಾರ ಎಂಕಲ್ ಪೋಪು ಜನ ಅಲ್ಲೇ ఒక ಹಾಕೊಂಡಿರ ನಮ್ಮಗ ಇನ್ನೊಂದು ಲೆಕ್ಕೊಡ್ದು ಬಿಡ್ತೀರಾ ಅಂದ ಇಂಚಪ್ಪ ಹಬ್ಬ ಅಮ್ಮಿ ಬೊಕ್ಕ ರಡ್ಡು ಜೋಕುಲು ಇತ್ತೆ ಬುಡಿದು ಬಂಜಿನಲ್ಲ ಕೂಡ ಪಿರ ಈ ನೆಟ್ ಬಿಸಿ ಉಳ್ಳಣ ಅಂದ ಕಂಪಿನ ಬೇನೋಂತಿಗೆ ಆಯ್ತು ದುಂಬ ಇಟ್ಟಿದ್ದೀನಿ 2 ವರ್ಷನ್ಗೆ ಸಂಬಳದ ಸಾವಲದಕ್ಕೆ ತಿಜ್ಜಿಗೆ ಮಾರಿ ಮಲ್ಲ ಸೆಟ್ಟಿನ ಕಂಪಿನ గమనినవుతున్నా ఆజనత డైలాగ్ ఉంది చెప్పు చెప్పు తూవర మల్ల రౌడీ అనుకోండి ఏ రౌడీ ಕಾಗಿ ಜೋಕುಲ್ಲ ಹಾಕೊಳ್ಳಿ ಸಾವು ಬರ್ತೀರ ಕೈ ಮಾಡಿ ಆಯ್ತಾ ಸೂಪರ್ವೈಸರ್ ನಮಗೆ ನಮ್ಮ ಸೂಪರ್ವೈಸರ್ ಇಂಚ ಜನ ಇಂಚಾರ ಏರು ಎಂಕಲ್ ಜೋರು ಮಾಡ್ಕೊಂಡಿರ್ತೀರ ದಟ್ಟ ದರಿದ್ರೆ ಮಾಯ ಯಾನ ಕೈ ಓಡುದು ಪರಕೆ ಬಂತೆ ಮೂಲ ಬಂದ್ಬಿಟ್ಟು ಪೂರ ಯಾನು ಹಿಂಗೆ ಸಾವಾಯನ ಅತಿ ನಡು ಸೂಪರ್ವೈಸರ್ ಬರ್ಕು ಜರತ ಕೂಡ ಮುಲ್ಪ నీకు సూపర్వైజర్ భూత వస్తుందా ఈ గలిగలికి ఆండ సావును గెలిన నీకు ఇటే బత్తి పెట్టి ఆండ ఇల్లడే పోయారు ಒಂಚೂರು ತೂನಾಗ ಒಂಚೂರು ಡೌಟ್ ದಲ್ಕ ತೋಜು ನಾ ಜನ ಒಂಚೂರು ಸರಿ ಹಾಯ್ ದುಂಬೆ ಚಳಿ ಐನೇ ದಯಪತ್ತೊಂದು ದೊಯ್ಪೋ ಹೆಂಗೆ ಅರ್ಥ ಅಣ್ಣ ಸಾರಿ ಎಂತದ್ದು ಬಂತು ಮಾರಲಿ నీకు సారీ ಎಲ್ಲ ಬಂತೊಳ್ಳೆತ್ತ ಮಾರೆ ఆయన మెంతది ಒಂಚೂರು ఆయన ಕಂಟಿನ್ಯೂ ಮಾಡ್ಬೇಕು ನಾ ಐದು ಅಕ್ಕ ಗಲ್ಪಟ್ಟು ಹೋಗ್ತಿರದ ಅಕ್ಕಲು ಪೂರ ಕೈ ಪೂರ ವಾಶ್ ಓ ಟಿಶ್ಯೂಟ್ ಮತ್ತು ಗ್ಲಾಸನ್ನು ಹೊಚ್ಚು ನಿಂಚ ಅದು ದೀಪು ದುಂಬು ಮತ್ತು ಮಟೆಲ್ಲ ಬರ್ತೀರಿ ಮಾರು ಮತ್ತು ನಿಕ್ಕು ಇನ್ನು ಕೊರೋನಾ ಉಂಡ ಮೊಬೈಲ್ ಬತ್ತಿನತೆ ಮೊಬೈಲ್ ಹೆಚ್ಚು ನಮ್ಮ ಸೈಟ್ ಮೂಜೆಟ್ಟು ಒಂಜೆಗೆ ಸಿಕ್ಕೊಂಡು ಅಂಚತ್ತು ಬೇತೆ ಹೊಲ ಪತ್ತದಾಯಿ ಬೊಕ್ಕ ಮೊಬೈಲ್ ಬತ್ತಿನ ಮನೆಗೆ ಅವೇ ಅಂತೂ ಜೀತುದು ಪೆರ್ಲೆ ಅವು ಅಂತೂ ಒಂದು ಎಂಚಿನ ಚೊರ ಮಾರೆ ಸಾರಿ ಕಾರ್ ದಾಟಿ ಇದ್ದೇತ್ರ ಪಕ್ಕ ಒಂಚೂರು ಖಾಲಿ ಬಿರೇಲ್ ತಾಗಿನಿ ಸಮ ನಿಂಗದು ಬತ್ತು ಜಪ್ಪು ಅತಿ ಅವು ಇಂಡಿಯಾದಾನೆ ಜನನಾ ಆ ಜನ ಉಮ್ಮ ఆయన అప్పే వెళ్తాంది ఏరే కొత్త ఎంత దాని అంతే అయ్యా కిరుము కుజాలు పోతుంది ముಲ್ಪ అంచ మన ಒಂಜಿ ಮೇಯ್ಕಾಯಿ ತಿರುಗಾದ ಬಾಡಿ ಇಂಚ ಜಪ್ಪು ನೆಂಚ ನಮ್ಮ ಇಂಚ ಬರಮಂತ ಇಂಚ ಬರಾಂಡ ಜಪ್ಪು ನೆಂಚ ನಮ್ಮ ಒಂಜಿ ಈ ಸತ್ಯ ಬರೋಡ ಈ ಊರು ಏ ಬೇತನೆ ಜನ ಮೂಲು ಏರು ಬತ್ತು ಬರಿಟ್ಟು ಜಪ್ಪು ಇருந்து ಪನ್ನಿರ ಪೂರ ವರ್ಕರ್ ನಕ್ಲಿ ಅರ್ಥಾಂಡ ಮುಲ್ಪ ವರ್ಕರ್ ನಕ್ಲಿ ಮುಲ್ಪಂಡತ ನಾ ఏంకిన ఆయన మత దీపుని పరుపు జరతేర్ల ఏరు ಬರ್ತಾರಾ ಈ ಬರ್ತಾನೆ ನಾನು ಐದು ಮೇಲೆ చెప్పి ರಾತ್ರಿ ಆಜನ ಬೋಡಿ ಜೀವನ ಒಂಜಿ ಆಜನ ಒಂದು ಎಜುಕೇಷನ್ ಜಾಸ್ತಿ ನಮ್ಮ ಕಲ್ತೀಜ ಆಜನ ಇಂಗ್ಲೀಷ್ ಅಲ್ಪ ಹೋದು GMW ಕಂಪ್ಲೇಂಟ್ ಮಾಡ್ಬೋದು ಅಂದ ನಾವು ಇಂಗ್ಲೀಷ್ ಗೊತ್ತು ಜನ ಸೋತದಿ ನಾತೆ ಆ ಫೋನ್ ಬತ್ತುಂಡಿ ಏರ್ನ ಫೋನ್ ಏ ಅಂದು ಇದಾನೆ ఈ చెప్పు ఏరు బొర్చి బండేరా నిక్కదాని ఎంకల మేళ్ళు చెప్పారు అజ్జత నిన్నాతి గత చెప్పు అత అక్కడే ನಾನು ಅಂತ ಪ್ರೊಟೆಕ್ಷನ್ ಮಲ್ಪಲಿ ಏರೇನು ಏನೋ ಒಂಚೂರು ಮಕ್ಕಳು
మారిలు కొంచెం సెకే ఆపును మరి అంగిన్ల తెప్పారు అవేనే పాడుతూ చెప్పు మారి అతను మస్కత్తు పోడు ಹೆಂಗ್ ಬಂಡ ಈ ದೊಂಬು ಕೂಂತು ಕೂಂತು ಬೇರೆ ಬೇರೆ ಶುರು ಸಾರಿ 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 దుమ్మే వట్టే ఓడు మరి ఓ టైం నిన్న పోపున్న నన్నల టైం ఆతిచ్చి అంతే చెప్పు ಆಗ ಪೋಪುನ ಟೈಮ್ ಆಂಡ ನೆಂಡೆಗೆ ಹೆಂಗ ತಾನೆ ಗೊತ್ತು ಯಮಟಕ್ಕೆ ನೋಡ ತೊಂಬೆ ಯಾನ್ ಒಂಚೂರು ಒಂಜಿ ತತ್ತದು ಅಣ್ಣ ಸಾರಿ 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 ಯಾನ್ ಒಂಚೂರು ಬೈ ಮಿಸ್ಟೇಕ್ ఇక మరలుండే అవి జైదే మరి ఆయన మెంతది మీ సారీ పండు మేడ ಇದನ್ನ ತಾಯಿ ಪೊಸತ್ತು ಬರ್ತೀನಿ ಯಾನೆಲ್ಲ ರಾಜ್ಯ ಬೇಲೆ ಮನೆ ಅಪ್ಪ ಗುಜರಾತಿ నీకు తెగ నమైపు ಇದರ ಸಂಬಂಧ ఏర్ను ಅರೆ ಓ ಅಣ್ಣ ఎన్న సంబంధ నీకు పండించారు ఇల్లాలు నిన్న పప్పన మాకేగే ಅಣ್ಣ ಎಲ್ಲ ಕಾಂಡ ಏನ್ಮಾಂಟೆ ಡ್ಯೂಟಿ చెప్పు జనయ్య చెప్పు సావ్ ఆడ పాతేరు ఎన్నాళ్ళు నిద్ర ఎందుకు పోను అమ్మ చెప్పు Be like Bola.